ಒಂದು ಗಾಡಿ ಬಂದ ಒಂಜಿ ಚೂರು ಸ್ಪೆಷಲ್ ಗಾಡಿ ಆಪುಂಡು. ಒಂದು 2020ಗೆ ಎಂಕಲ್ ಸೆಪ್ಟೆಂಬರ್ ಎಷ್ಟಿನ ಫಾಲೋ ಮಲ್ತಂಪೋತಿನ ಗಾಡಿ ఉంది. ಒಂದೇ ಗಾಡಿ ಫಾಲೋ ಮಲ್ತಂಪೋದು ಎಂಕಲ್ ರಡ್ಡು ನೆರ್ಪಣಿಲು ತಿಂತಾಯಿ ಅಷ್ಟಿಡ. ಆ್ಯಕ್ಚುಲಿ ಇನಿ ಎಂಕಲ್ KGF ರಿವ್ಯೂ ಮಲ್ತಂದುಲ್ಲ ಅಲ್ಲ ಜವನಿಯರ್ ಕೂಡ ಒಟ್ಟಾತೇರು ತಗೊಳ್ಳಿ. ಹಾಯ್ ಹಲೋ ನಮಸ್ತೆ ಗುಡ್ ಮಾರ್ನಿಂಗ್. ಇನ್ನು ಎಂಕಲ ಅಕ್ವಿಲ್ ಒಂಜಿ KGF ಫಿಲ್ಮ್ ತುದ್ ಬೈದೆ ಫಿಲ್ಮ್ದ ರಿವ್ಯೂ ಎಂಚತ್ತನ್ ಪನ್ ಎಂಚತ್ತನ್ KGF ಫಸ್ಟ್ ತುದ್ ಬೈದೆ ಅಕ್ವಿಲ್ ನಿತಿಲ್ಲ ತೂತೆ ಫಸ್ಟ್ ಡೇ ಫಸ್ಟ್ ಶೋ ಎಂಚತ್ತನ್ ಫಿಲ್ಮ್ ಉದಾಹರಣೆಗೆ ರಿವ್ಯೂ ಕೊಡ್ತಾರೆ ಎಂಕಲೆಲ್ಲ ಒಂಜಿ ಎಂಕಲ ಚಾನಲ್ ಒಂಜಿ ರಿವ್ಯೂ ಕೊರೋದಿಲ್ಲ ಫಸ್ಟ್ ಡೇ ಫಸ್ಟ್ ಶೋ ತುದ್ ಬೈದೇರು KGF ಆಗಲಿತ್ತ ರಿವ್ಯೂ ಮಾಡೋದಿಲ್ಲ ಎಂಚ ಆಪಣ ಎಂಚ ಎತ್ತನ ಪನ್ಪೇರು ನೀವು ತೂಡ ಬಡ್ಚಿ ಅಂದಾಗೆಲ್ಲ ಪನ್ಪೇರು ಎಂಚತ್ತನ್ ಪಿಕ್ಚರ್ ತೂವಡ್ಚಿ ಬೀಸ್ಟ್ KGF ತೂಲಿ ಬೀಸ್ಟ್ ತೂಲಿ ಆಗಲ್ಲ ಬಂಗ ಉಡ್ದೆ ಮಲ್ದೀನಿ KGF ಪಂಡ ಕನ್ನಡ ಸಿನಿಮಾ ಈತ ಕನ್ನಡ ತುಳು ನೋಡಿ ಇದು 8 ಗಂಟೆ ಓದ್ತೀನಮ್ಮ ಹಾಜಾರಿಗಳ ಕಂಪೋತ ಕಾಂಡೆ 7 ಗಂಟೆ ಶೋ ಒಂಜಿ 3 ವರ್ಷಕ್ಕೆ ಆತ ಒಂಜಿ ಪಿಕ್ಚರ್ 3 ವರ್ಷಕ್ಕೆ ಆಪುರ್ ಮಂಡನಿಗಿಲ್ಲ ಎನ್ನಿಲ್ಲ ಎಂಕಲ್ ಒಂಜಿ ಪರಿಸ್ಥಿತಿ ಎಂಚ ಆದುಪ್ಪೋಡು 2 ವರ್ಷ ಕೊರೋನಾ ಬರ್ತಂಡು ಅಂಚ ಪಿಕ್ಚರ್ ಇತ್ತಿಜಿ ಫಸ್ಟಿಗೆ ಕಂಪೇರ್ ಮಲ್ತಂಡ ಫಸ್ಟ್ ಖಾಲಿ ಒಂಜಿ ಟ್ರೈಲರ್ ಅಂತ ಬಂದ್ರಿ ಖಾಲಿ ದಾಲೇಜ್ ಫಸ್ಟ್ ಎದುರು ಆಯ್ತು ಇದ್ರ ದಾಲೇಜ್ 2 ಎಂಚೊಂದ್ಯಾ 2 ಎಂದೇ ಈ ಆತ ಅವ್ರು ಡೈಲಾಗ್ ಬರೋ ಕೊಡ್ತೀವಿ వచ్చి ಅವು ಬೊಬ್ಬಾಡು ಇತ್ತ KGF 2 ಭಾರಿ ಶೋಕದ ಫಿಲ್ಮ್ ಅಟ್ ಹೀರೋ ಏರ್ ಪಂಡ ಯಾನ್ ಪನ್ಪೇನು ಎನ್ನ ಲೆಕ್ಕೊಡು ಕ್ಯಾಮರಾಮನ್ ನೀರು ದೇ ಪಂಡ ಒಂಜಿ ಗೇದಿನ ಆ್ಯಂಗಲ್ ಪೂರ ಶೂಟ್ ಆತಿನ ಆ್ಯಂಗಲ್ ಪೂರ ಐಕ್ ಕ್ಯಾಮರಾ ವರ್ಕ್ ಆತ ಆಡ್ ಮಲ್ತೀರು ಬೊಕ್ಕೊಂಜಿ ಸೆಕೆಂಡ್ ಹೀರೋ ಬಂದು ನಾನು ಎಡಿಟರ್ ಪನ್ಪೆ ಒಂಜೊಂಜಿ ಎಡಿಟ್ಲ ಫೈಟ್ ಸೀನ್ ಆದಪ್ಪು ಬೊಕ್ಕ ಐಟ್ ಬರ್ಪಿನ ಪಿಕ್ಚರ್ ಸ್ಪೀಡ್ ಆದಪ್ಪು ಪಂಡ ಲೆಂತಿಲ ಪುಜಿ ಒಯ್ಪುನ್ಲೆಜ್ಜಿ ಒಂದು ಸ್ಟೋರಿ ನಿಗಲೆ ಫಸ್ಟ್ ಕುಲ್ದಿನಾಗಲೆ ಬೊಕ್ಕೆ ಲಾಸ್ಟ್ ಮುಗಿಯನ ಏನೇ ಆಯ್ತಾ ಪಿಕ್ಚರ್ದ ಫೀಲ್ ಬರ್ಪುಂಡು ಬೊಕ್ಕ ಪ್ರಶಾಂತ್ ನೀಲೆಡ್ಡೆ ಡೈರೆಕ್ಟ್ ಮಲ್ದೇರು ಎಷ್ಟಿನ ಪನ್ನೊಂದಿಜ್ಜಿ ಡೆಡಿಕೇಶನ್ ಅಂಚೆ ಉಂಡು ಎಂಕಲೆ ಒಂಜಿ ಬೇಜಾರ್ದ ವಿಷಯ ಪಂಡ ಎಂಕಲ್ ಒಂಜಿ 2020 ಆತ 2020ಗೆ ಯಾನ್ಲ ನಿತಿನ್ಲ ಪಡುಕೆರೆಡಿ ಎಷ್ಟಿನ ಮೀಟ್ ಆದ ವೈದ ಎಷ್ಟು ಎಂಕಲಿಗೆ ಅಲ್ಲಿ ನಡೆದಿತ್ತೇರು ಮಾತ್ರ 9 ಲೆಕ್ಕ ಇಜ್ಜಿ ಎಂಕಲ ಚೂರು ಡ್ರೈವರ್ನ ಸ್ಪೀಡ್ ಜಾಸ್ತಿ ಅದಿತ್ತು ಅಂಚ ನೆರೆದಿತ್ತು ಅಂಡ್ ಒಂಜಿ ಪಿಕ್ಚರ್ ಕಾಂಡೆಡ್ ಬಯ್ಯ ಮುಟ್ಟ ಸೀನ್ ಆಗ್ತೀನಿ ಅವು ಪಿಕ್ಚರ್ ನಿಗಲಿ KGF 2 ದುಬೈದ ಸೀನ್ ಮಲ್ದೇರು ನಮ್ಮ ಪಡೋಕಿರತ ಅವು ಪಡೋಕಿರತ ಖಾಲಿ 20 ಸೆಕೆಂಡ್ 10 ಹೋಗ್ಕೊಂಡು ಯಾನ್ ಎಂದಿತ್ತೆ ಎನ್ನಲ್ಲ ನಿತಿನಲ್ಲ ಒಂಜಿ ಸೈಡ್ 10 ಹೋಗ್ಕೊಂಡು ನಿಂದಿತ್ತ ಒಂಜಿ ಬೈಜ ಒಂಚೂರು ಬೇಜಾರು ಆತು ಯಾನ್ ಬಕ್ಕ ಪ್ರಶಾಂತ್ ಇಲ್ಲ ಪಾತೇರಿ ಬಕ್ಕ ಹೆಂಗೆ ನನ್ನಲ್ಲ ಪಿಕ್ಚರ್ ಖುಷಿ ಏನಿ ರಡ್ಡ್ ಕ್ಯಾರೆಕ್ಟರ್ ಅದಿರಲ್ಲ ರಮಿಕಾ ಸೇನ್ನ ಕ್ಯಾರೆಕ್ಟರ್ ಭಾರಿ ಶೋಕ ಆಗಲಿ ಇಜ್ಜಿಡ ಅವು ಕ್ಯಾರೆಕ್ಟರ್ ಎಂಚಾಪುನಂದು ಇಮ್ಯಾಜಿನ್ ಮಾಡ್ತೊಂಡ್ರೆ ಆಪಲಿ ದೇ ಪಂಡ ಆ ಪೆಟ್ಟಿಗೆ ಪಂತಿನ ಜೀವ ಅದಿರನ ರಮಿಕಾ ಸೇನ್ ಸಾಲಿಡ್ ಮಲ್ದೇರು ಪಿಕ್ಚರ್ಡ್ ಬೊಕ್ಕ ಓವರಾಲ್ ಕನ್ನಡ ಸಿನಿಮಾ ವೇಟ್ ಮಲ್ತಿನಾಯ್ತಾ ಕರೆಕ್ಟ್ ರೇಟಿಂಗ್ ಪನೋಡಂಡ 5/4 4.9 ಪನೋಲಿ ದೇ ಪಂಡ 1.0 ದೃಷ್ಟಿಗೆ ನಾವು ಬೊಕ್ಕ ಬೇತದಲ್ಲ ಉಂಡ ಕಾರ್ ಸೀನ್ ಫೈಟ್ ಸೀನ್ಕೇನ ಒಕೊಂಜಿ ಪಿಕ್ಚರ್ ಪೋಡಂಡ ಎನ್ನಂಚಿತನ ಲೆಸನ್ ಪೋಲಿ ಉಮ್ಮೆನ್ ಲೆಸನ್ ಪೋಡ್ಚಿ ಸೀರಿಯಸ್ ಸೀನ್ಗಳ ತೆಲ್ಪುನಾಗಲು ಉಲ್ಲೆ ಪಿಕ್ಚರ್ ತೋರೆ ಉಡುಪಿದ್ದಾರೆ ಅವು ಖಾಲಿ ತೆಲ್ಪುನೇ ಅಂಡ ಆಯ್ತಾ ವರ್ಷೇಡಿ ಓ ಪಿಕ್ಚರ್ ಬುಲ್ಪುನ ಪಿಕ್ಚರ್ ಬೋಂಡಲ್ಲಿ ತೆಲ್ಪುನ ಪಿಕ್ಚರ್ ಬೋಂಡ ಬುಲ್ಪಿ ಫೈಟ್ ಪಿಕ್ಚರ್ ಬೋಂಡ ತೆಲ್ತೊಂದು ಎಪ್ಪಿ ಅರ್ನ ಏನನ್ ಗೊತ್ತುಜ್ಜಿ ಸಚ್ಚ ಎಲ್ಲ ಪಿಕ್ಚರ್ ಇಜ್ಜೆಂತೀನಿ ಏನು ಪಿಕ್ಚರ್ ಇಂಜೆತ್ತನ್ ಸಚ ಪಿಕ್ಚರ್ ಇಂಜೆತ್ತನ್ ಸಚ ಅದೆತ್ತು ಹೌಸ್ ಸೈಡ್ ಎಷ್ಟು 2 ವರ್ಷದ ಮುಂದೆ ಇರ್ತಿದ್ದೆ ಈಗ ನಿಗಲೆ 2 ಜನಕ್ಕೆ ಆ ವಿಡಿಯೋ ಬರ್ಕೊಂಡು ನಿಗಲೆ ಲೈಕ್ ಬೊಕ್ಕ ಶೇರ್ ಮಾಡ್ಬಿಲ್ಲ ಆ ವಿಡಿಯೋ ಕೂಡ ಪಾಡು ಹೆಂಗಿಲ್ಲ ಎಲ್ಲ ಬರ್ರೆ ಬಂತೇರು KGF ನಿಕ್ 100 ಡೇಸ್ ಹೋಗಿಲ್ಲ ಮಕ್ಕೋಯ್ಕ ಲಾಡ್ ಬಟ್ರೆ ಬರ್ರೆ ಬಂತೇರು ಪೋಂದಿಲ್ಲ ಹಿಂಗಲು ಎಲ್ಲ ನಿತಿನ್ಲ ಉಡುಪಿಡ್ದು ಹೆಂಗಲ್ ರಜೆ ಇದ್ದಾನ ಜಯಪಂಡ ಎಷ್ಟಿನ ಅಭಿಮಾನಿ ಇಲ್ಲ ಹಿಂಗಲು ಅವ್ನು ನೆರ್ತಿನ ವಿಡಿಯೋ ಜೊತೆ ಪುದರ್ ಬತ್ತದ ಸ್ಯಾಮ್ ಬಂದು ಬ್ರಾಕೆಟ್ ಕೂಡ ಅಕ್ಕಿಲ್ ಉಂಡು ಅವೇನು ಬಿಡ್ದು ನಕಲಿ ಎಪ್ಪಡ್ತೀನಿ ಈಗ ಜಾಸ್ತಿ ಜನ ಅವು ಹೆಂಗಲ್ಲ ಗ್ರೂಪ್ ದ ಬುದ್ಧಾರ ಅವು ಹೆಂಗೆ ದೀತೀನಿ ಅಂಚ ಇನ್ಸ್ಟಾಗ್ರಾಮ್ ಪ್ರಿನ್ಸ್ ಪಾಂಗಳ ಬಂದುಂಡು ನಿಗಲ್ ತೂವಲ್ಲಿ ಅವಳು ಫಾಲೋ ಬಟನ್ ಒಂದುಂಡು ಬೊಕ್ಕ ಮೆಸೇಜ್ ಮಾಡ್ಲಿ ಅವೆ ನಿತಿನ್ ಬಿಂದಾಸ್ ಬಂದುಂಡು ಆಯ್ಕೆ ಬರ್ಚಿ ಜನ ಜಾಸ್ತಿ ಉಂಡು ಸತ್ಯ ಬೋರ್ಡ್ಗೆ ಮೆರ್ನ ಬೇರೆ ನಮ್ಮ ಸತೀಶ್ ಬಂದು ಅಲಿಯಾಸ್ ಗೂಗಲ್ ಸಚ್ಚಿ ಒಂದು ಕಟ್ಟಾಪಣ ಗೊತ್ತಿಜ್ಜಿ
ಅವ್ರು ಬಿಸಿ ಇಲ್ಲೇರು ಇನ್ಸ್ಟಾಗ್ರಾಮ್ ಮಾಡಿ ಅವೇ ಸತೀಶ್ ಅರ್ನ ಒಂಜಿ ರಡ್ಡ ಅರ್ನ ಅವಳು ಒಂಜನ ಬೋಡ ಚೌಪಂಡಿ ಆಯ್ತು ಊತದ KGF ಎಂಚತ್ತನೆ KGF ಉಂತಿಯಾ ಲೈವ್ ಇಡಿಲ್ಲ ಉಂತಿಯ ಲವರ್ ಬಾಯ್ ತೋಲಿ ಖಾಲಿ ಪುಂಡಿಡಿಲ್ಲ ಪಕ್ಕ ಎಂಕಲ್ಲ ಯೂಟ್ಯೂಬರ್ ಪ್ರಜ್ವಲ್ ಬಂಗೇರ ನೀರು KGF ದ ಬಗ್ಗೆ ರಡ್ಡು ತುಂಡು ಪಾತ್ರೆಡು ಒಂದು ವಿನಂತಿ ಸೂಪರ್ ಪಿಕ್ಚರ್ ಅವತ್ತು ಯಾನ್ ತೂಯಿನ ಪಿಕ್ಚರ್ ತೂಪಿನ ಬಾರಿ ಕಮ್ಮಿ KGF ತೂವಡು ಫಸ್ಟ್ ತೂದುತ್ತೆ ಸೆಕೆಂಡ್ ತೂವಡಿನ ಬಾರಿ ಒಂದು ಇಂಟ್ರೆಸ್ಟ್ ಬೋದುತ್ತೆ ಅಂಡ್ ಪೋತಿನ ಕಾಸು ಒಂಚೂರ್ಲ ವೇಸ್ಟ್ ಆದಜಿ ಟೈಮ್ಲ ವೇಸ್ಟ್ ಆದಜಿ ಬಾರಿ ಸೂಪರ್ ಪಿಕ್ಚರ್ ಫಸ್ಟ್ ಇಂಚ್ ಎತ್ತನು ಸೆಕೆಂಡ್ ಇಂಚ್ ಎತ್ತನು ಫಸ್ಟ್ ಹೆಡ್ ಎತ್ತನು ಸೆಕೆಂಡ್ ಐಟಿಡ್ಲ ಡಬಲ್ ಸೂಪರ್ ಇತ್ತನು ಬಾರಿ ಮಸ್ತ್ ಇಷ್ಟ ಅಂಡ್ ಎಷ್ಟು ನಾ ಫ್ಯಾನ್ ಆಯ್ಯಾನು ಫಸ್ಟ್ ಡೇ ಫ್ಯಾನ್ ಆಗುತ್ತೆ ಅಂಡ್ ಸೆಕೆಂಡ್ ಹೆಡ್ ಮಸ್ತ್ ಇಷ್ಟ ಹೆಡ್ ಆ್ಯಕ್ಟಿಂಗ್ ಮಾಡಿದ್ರು KGF ಮಕ್ಕ ಶ್ರೀನಿಧಿ ಶೆಟ್ಟಿನ ಆಕ್ಟಿಂಗ್ ಎಂಚೈತು ಆ್ಯಕ್ಟಿಂಗ್ ಕಮ್ಮಿ ಅಂಡ್ ತೂವಲ ಮಸ್ತ್ ಬರ್ಲತ್ತು ಅಲ್ಲೆಂತೂ ಇನ್ನೇ ಒಂದು ಆಕ್ಟಿಂಗ್ ತೂಯಿನೇ ಆ್ಯಕ್ಟಿಂಗ್ ಎಲ್ಲ ಮಸ್ತ್ ಇತ್ತು ಜಿ ಅಂಡಲ್ಲ ಸಚ್ಚಿಲ್ ಮಂಡೆ ಅಲ್ಲಿ ಬಾರಿ ಬರ್ಲಿತ್ತು ಒಂದು ಮಂಡೆ ಎಷ್ಟಿಗೆ ಸೂಪರ್ ಜೋಡಿಗೆ ಪಿಕ್ಚರ್ ಮಾತ್ರ ನಮ್ಮ ಶ್ರೀನಿಧಿ ಶೆಟ್ಟಿನ ಹೋಗಿ ಒಂದು 2 ಲೈನ್ ಆ ಬೇಬಿ ಅಣ್ಣ ಡ್ರೈವರ್ನ ಮೇಲೆ ಹೋಗ್ಲಿಕ್ಕೆ ಹೇಳೋಣ ಪ್ಲೀಸ್ ಅಣ್ಣ KGF ಅಭಿಮಾನಿ ಬಳಗ ಹಲೋ ಐದ ಅಂಕಲ್ ಗಾಲ ಬಾಡ್ರಿ ಇಚ್ಚ ನನ್ನ ತೋಡು ಮೀನ್ ತಿಕ್ಕಂಡ ಫ್ರೈ ಮಲ್ಪುಗಂದು ಸಿಕ್ಕಿದಿನ ಕೋರಿಂದ ತಿಕ್ಕಿದ್ದೀನಿ ನನ್ನ ಕೋರಿ ಏನಂದು ತೋಡು ಒಂದೇನ ಬಾಡ್ನ ಈಗ ಗಾಲಗು ಗಾಲೋಗು ಮೈದಾ ಇಟ್ಟು ಬಾಡ್ನ ಗಾಲ ಇಸಾತಿ ಮಲ್ತೀನಿ ಇಲ್ಲಾಡು ಮೀನ್ ತಿಕ್ಕಂಡ ರಸ ಮಲ್ಪೊಲಿ ನನ್ನ ಮೀನ್ ಸಿಕ್ಕಂಡಲ್ಲ ಇಕ್ಲವ